ಅರಿ ಕೊರ್ಲೆ, ತಾರಾಯಿ ಕೊರ್ಲೆ, ಅವು ಕೊರ್ಲೆ, ಉಂದು ಕೊರ್ಲೆ, ಖಂಡಿತವಾದಲೆ ಕೇನೆ. ಕಲಂಜ ಕಲಂಜ ಲಾ ಕಲಂಜ ಏರಾಮಕ್ಕೆ ಲಾ ಕಲಂಜ ಮಾಯಂದ ರಸಮಕ್ಕೆ ಕಲಂಜ ಪತ್ತೆ ಕಾಲಂಡು. ಬಾಲ ನಿನ್ನ ಸ್ವರ ಎಂಕ ಕೇಂಡು, ತೆಂಬರದ ಸ್ವರಲ ನಿನ್ನ ಸ್ವರಲ ಕೇಂಡು, ಅಂಚದ ಮಾಂತ್ರ್ಯಾನ ಬಾಕಿಲ್ ದೆತ್ತೆಯಾನ. ಕಲಂಜ ಕಲಂಜ ಲಾ ಕಲಂಜ ಏರಾಮಕ್ಕೆ ಲಾ ಕಲಂಜ ಮಾಯಂದ ರಸಮಕ್ಕೆ ಕಲಂಜ ಪತ್ತೆ ಕಾಲಂಡು. ಪತ್ತೆ ಕಾಲಂಡು ಕಲಂಜ ಪದಿನಾಜಿ ಪ್ರಾಯಂಡು ಕಲಂಜ ಕಾಲೆಂಗ್ ಪಪ್ಪೇನು ಕಲಂಜೆ ಕೂಟకు ಪಪ್ಪೇನು. ಇಂದ ನಮ್ಮ ಜಾಲ್ಡೇನ್ ಅಲಿಪುಣತ್ತೆ ನಮಕ್ ಹಿರಿಯಾಕ್ಲನಕಲ್ ಕಲ್ಪಾಯಿನ ಒಂಜಿ ವಿದ್ಯೆ ಇತ್ತಂದ ನಮ್ಮ ಜಾಲ್ಡಲ ಪೂದೈನ ಒಂಜಿ ತೊಜ್ಪವು ಈ ಆಟಿ ಕಲಂಜೆ ಪಂಡ ದಾಯ್ತ ಇವೆರೆಗ್ಲ ಕಲಂಜಗ್ಲ ಅಲ್ಪ ಒಂಜಿ ಮೆಗ್ಗಿ ಫಲಾನ ಸಂಬಂಧ. ಬಲ್ಯಂದ್ರ ದೇವರು ಕಲಂಜನ ದೊಂಕುದು ಭೂಮಿಗೆ ತಾರ್ತದ ನಾಗೆ ಈ ತಜಂಕಾದ ಬಲ್ಲ ಮರ್ದದ ಅಂಶದ ಬಲ್ಲ ತುಂಬೆ ತಪ್ಪು ನೆಕ್ಕಿ ತಪ್ಪು ಬೊಕ್ಕ ಅವು ಅವು ಒಂಜಿ ಗಿಡ ಮೂಲಿಕೆ ಈ ಪಂಡ ಈ ಟೈಮ್ ಒಂಜಿ ನಂಗೆ ಒಂಜಿ ಮರ್ದದ ಅಂಶ ಇತ್ತೆ. ಬೊಕ್ಕ ಎಂಜಿನ ಪಂಡ ಇತ್ತದಂದೆಟ್ಟು ಪೂರ ಜಾಸ್ತಿ ಪಂಡ ಈ ರೋಗ ರೋಜನದ ಕಾಲಂದು ಮರಿಯಲಾಡು ಎಂಜಿನಂದು ಪಂಡ ಇತ್ತೆ ಅಲ್ಪೊಂಜಿ ಇಂದಾವಡ್ದು ಇತ್ತಂದಂಡ ಕಲಂಜಿ ಇತ್ತಂದಂಡ ಒಂಜಿ ಹೂ ಅಲ್ಪೊಂಜಿ ಬಾಲೆ ಓ ಮುಲ್ಪ ಸುದೆಕ್ಕಾರ್ಡು ಇತ್ತೆ ಏನು ಫಸ್ಟ್ ಸುರು ಮಲ್ಪನಗ ಆ ಬಾಲೆ ಇಂಚ ಅದು ಇಂಚಿನ ಇಂಚ ಐಕಾರು ಬಂಡಿರು ಪುಂಜು ನೆಕ್ಕದಾಲ ಮರ್ದು ಉಂಡಣ್ಣ ನೆಕ್ಕದ ಆಯ್ತ ಮರ್ದು ತುಕ ಏನು ಈ ವರ್ಷ ಒಂಜಿ ಕಲಂಜನ ಮೋನ ಹಿಡಿದು ಪ್ರಸಾದ ಮಾಡ್ದು ಉಡ್ಪೆ. ಇಂದಿತ್ತೆ ಕೋಡೆ ಪೋನಾಗ ಏನು ಪಣ್ಣ ಪೊಂಜು ಆ ಪೊಂಜು ಬ್ಯಾಂಗ್ಳೂರ್ ಇಪ್ಪುನ ಬ್ಯಾಂಗ್ಳೂರ್ ಇಪ್ಪುನ ಆ ಬಾಲ ಇತ್ತೆ ಅಂಚ ಮಲ್ಪುನ ಜಿತ್ತೆ ಇತ್ತೆ ಕಮ್ಮಿ ಆಂಡು ಕಮ್ಮಿ ಆತಂడి ಒಂದು ದಾಯ್ತ ಕಮ್ಮಿ ಆತಂದು ಇಂಕ್ ಕೋತುಜ್ಜಿ. ಮಾನಸಿಕವಾದಲ ಶರೀರ ನಮ್ಮ ರೋಗ ಕೊಂಚ ಪುಂಜವೇ ಪಣ್ಣ ಕಲಂಜನ ಪೋಯಿ ವರ್ಷ ಪ್ರಸಾದ ಪಾಡ್ತಾರನ್ನ ಈ ವರ್ಷ ಬಾಲೆ ಸರಿ ಆತನ. ತುಲೆ ಒಂದು ನೆಟ್ಟು ಬಾರೆ ಕಲೆಗಾರ್ನಿಕಲು ಉಂಟು ಇಜ್ಜಿನ ಮನ್ಪುಜಾನ್ ನೆಟ್ಟು ಮಾಂತ ನಿತ್ಯ ಕಲೆಂಜಂದು ಮಣ್ಣ ಮಾಂತ ದೈವ ದೇವರು ಒಟ್ಟುಗು ಸೇರ್ದು ಪೋಪುಣಗಿಂದು ಮಾರಿ ಕಲೆಯಾರ ಅಂದ ದೇವೇರ್ಲ ದೈವರ್ಲ ಇತ್ತೆ ಕಲೆಂಜ ಮನ್ಪ ದೈವರು ಕಲೆಂಜ ದೈವದ ರೂಪಡ್ಲ ದೇವೇರ್ನ ರೂಪಡ್ಲ ಬರ್ಪುಣ ಅಂದ್ ಕಲೆಂಜಿ ಮಾರಿ ಕಲೆಯಾರ ಅಂದ್ ಎಂಕ್ಲ ಅವೈತೆ ಇಂದೆಟ್ಟ ಸಂದಿರ ಪಣಂದು ಪೋಣ ಕಂಚೆ ಬರ್ಪುಣ. ಕಲೆಂಜನ ಪುಟ್ಟೊಂದು ದಾದ ಬರ್ಪುಣ ಇಟ್ಟು ಸಂದಿಡು ಸುರುಟು ಬಾಯಿ ತೆಪ್ಪುಣಾಗ ಕಳೆಂಜ ಕಳೆಂಜ ಕಲೆಂಜ ಕಲೆಂಜನ ಕಲೆಂಜ ಏರೇರ ಮಗ್ಯನ ಕಲೆಂಜೆ ಬಿರ್ಮೇರ ಮಗ್ಯನ ಅಪ್ಪೆ ಬಿರ್ಮೇದಿ. ಬಿರ್ಮೇರ ಮಗ್ಗಿ ಅಪ್ಪೆ ಅಪ್ಪೆ ಬಿರ್ಮೇದಿ. ಮಾಯೋಡು ಪುಟ್ಟುಂಡೆ ಕಲೆಂಜಿ ಸೋಗೋಡು ಬಲತ್ತೆನ್ನಿ. ಆಟೆಡು ಮುಪ್ಪದಿನ ಕಲೆಂಜಿ ಮಗಲಿಲ್ಲ ಸೋನೋಡು ಮುಪ್ಪದಿನ ಕಲೆಂಜಿ ಮಾಮಿನ ಇಲ್ಲ ಮಾಮಿಗ ಮಗಲೆಗ ಕಲೆಂಜಿ ದಾನೆ ತಮ್ಮನ ಅಂತ ಇತ್ತೆ ಸೋನೋಡು ಒಂದು ಬರ್ಪುಣತ್ತೆ ಎಂಕಲ್ನ ಸೋನದ ಜೋಗಿ ಆ ಸೋನದ ಜೋಗಿಗಳ ಈ ಕಲೆಂಜಾಗ್ಲ ಅಲ್ಪ ತಂಗಡ್ನ ಪಲ್ಲಿನ ವ್ಯತ್ಯಾಸ ಉಂಟಲ್ಲ ಅಕ್ಲಿಗೆ ಕಲೆಂಜಾಗ್ಲ ಇಂದಕ್ಲೆ ಅಲ್ಪ ವ್ಯತ್ಯಾಸ ಉಂಟು. ನನ್ನ ಇತ್ತೆ ಬರ್ಪುಣ ಹೋವು ಸೋನತ್ತೆ ಸೋನತ್ತ. ಆಟಿಡು ಮುಪ್ಪದಿನ ಕಲೆಂಜಿ ಮಾಮಿನ ಇಲ್ಲಲ್ಲ ಸೋನೋಡು ಮುಪ್ಪದಿನ ಕಲೆಂಜಿ ಮಗಲಿಲ್ಲ ಅಂಚ ನನ್ನ ಇತ್ತೆ ಎಲ್ಲಂಜಿದ ರೂಪೋಡು ಕುಡೊಂಜಿ ಬರ್ಪುಣ ಅಂದು ಓ ಸೋನದ ಜೋಗಿ ಸೋನದ ಜೋಗಿ ಒಂಜೆ ಸ್ವರೂಪ ಅವು ನೆಕ್ಸ್ಟ್ ತಂದಿಟ್ಟು ಬರ್ಪುಣ ಅಂಚ ಅರ್ಥ ಗೊತ್ತಂಡೆ. ಇಂದಿರಾ ಬಾಲಿ ಗಟ್ಟಿ ಎಂದು ಇಂದಿರಾ ಬಲಿ ಗಟ್ಟಿ. ಇಂದಿರಾ ಬಾಲಿ ಮಂಡ ಚಿಲ್ಲಿ. ಇಂದಿರಾ ಬಲಿ ಅಂಡ ಚಿಲ್ಲಿ ಚಿಲ್ಲಿ ಇಂದಿರಾ ಬಾಲಿ ಗಟ್ಟಿ ಪಾಲದ ಚಿಲ್ಲಿ ಮನ್ಪ ಗೊತ್ತಾಗ ಗೊತ್ತಾಗ ಪದ್ನಾಜಿ ಕೊಟ್ಟ ಮಲೆ ಮನ್ಪುಣ ಒಂದ ಪದ್ನಾಜಿ ಎಲ್ಲ ಎಂಕ್ಲೆಗ್ ಉಂಡತೆ ಮುಲ್ಪ ಕಲೆಂಜಿ ಲಾಸ್ಟ್ ದಾನಿ ಅಂಚನೆ ಮಲ್ತದ್ದು ಮುಲ್ಪ ಬಲಸರ ಅವು ಉಂಡ ಕ್ರಮ ಬಲಸರನು ಗಂಡಗಣಕುಲೆಗ್ ಗಂಡ ಗಣಕ ಅವು ಎಂಚ ಕ್ರಮ ಬಲಸುನ ಬಲಸನ ಮುಲ್ಪ ಅವನ್ ಮದಿಮಯನ ಲೆಕೊನೆ ಮೀಪಾದು ಹೊಸ ಡ್ರೆಸ್ ಬರ ಕೊಡ್ರಂಡ ಆಯನ ಶರೀರ ಹೊಡಿತಿನ ದೆಪ್ಪೋಡೈನಿ. ಓಹೋ ಈತು ದಿನ ಕಲೆನ ಮಾರಿಲೇನು ಪೂರ ಆಣ ಸರ್ವದಲ್ಲ ತೊಂದರೆ ಯಾರ ಬಲ್ಲಿ ಬೊಕ್ಕకు ದೋಷ ಉಂಡು ಒಂದು ಲೆಕ್ಕ. ಅದೇ ಅವೇ ಪದ್ನಾಜಿ ತೋಟ ಪೋಯಿ ಪದ್ನಾಜಿ ಬಾಲೆ ಬಾಲೆಗಣತೆ ಇಂದ್ರ ಬಾಲಿ ಗಟ್ಟಿ ಇಂದಿರಾ ಬಲಿ ಗಟ್ಟಿ ಬಾರದ ಕಂಡೆ ತಿಂದೆ ಕಲಂಜಿ ಬಂಜಿ ಬಲತ್ತಂಡಿ ಮೂಂಡಿದ್ದ ಕಂಡೆ ತಿಂದೆ ಕಲಂಜಿ ದೊಂಡೆ ಮೂರುನು ಅವಂಜಿನ ಬಣ್ಣ ಆ ಒಂಜ ಕಜಿಪ್ಪುದ ಅಂದು ಅಂದ. ಸಂಧಾನ ಏರ್ಲ ಚಿನ್ನಂದಿನ ಸೊತ್ತು ಐನು ತಿನ್ನ ಕಿರ್ಬುಣು. ನಾಯಿಡ ಕುತ್ತ ಎತ್ತಿನ ಕಲಂಜ ಬೊಂಜೋಡು ಪರಿಹಾರ ಪುಚ್ಚದ ಕುತ್ತ ಎತ್ತಿನ ಕಲಂಜ ಪೇರಿಡ ಪರಿಹಾರ ಪೇರುಗ ಬೀರಿಗ ಕಲಂಜ ಸುತ್ತು ಕತ್ತಲೆ ಕಲಂಜ ಮಂಡ್ಯ ಮಾರಿಯಾನು ಮೂಡಾಯ್ದ ಮಾರಿನ ಕಲಂಜೆ ಪಡ್ಡಾಯಿ ಪಾಟಿ ಪಡ್ಡಾಯ್ದ ಮಾರಿನ ಕಲಂಜೆ ಮೂಡಾಯಿ ಪಾಟಿ ಮೂಡಾಯಿ ಪಡ್ಡಾಯಿ ತಿನ ಕೈ ಬರಕ ನಾಲು ಊರುಡೆ ಕಲಂಜೆ ಮಾರಿ ಕಲೆವೇನ ಅಜ್ಜೆರ್ ಪಣಂತೀರು ಕಲಿಂಜೆ ಪೋಣುಂದಂಡ ವಾ ದಿಷ್ಟಿಲ ದೆಪ್ಪೊಡ್ಚಿ ಆಗ ಮಾಟಾಲ ದೆಪ್ಪೊಡ್ನಿಜ್ಜಿ ದಾಲ ದೆಪ್ಪೊಡ್ನಿಜ್ಜಿ ಕಲಿಂಜೆ ಬತ್ತದ ನಲ್ತನೇ ಯಾರು. ಅವನು ಮಾಂತ್ರಿಕ ಮರ್ದದಲ್ಲ ಅವು ಒಂಜಿ ಮರ್ದದ ಲೆಕ್ಕ ಅದೇ. ಕಲಿಂಜೆಂದು ಬರ್ಪುಂಡು ಅನ್ನಾಗ ದುಂಬು ದಾಖಲೆ ಪುರುಂಡತೆ ಐಕ ಅವು ಓಲಕ್ಕೆ ತೆಂಬರದ ಸ್ವರಕ್ಕೇನುಂದಂಡ ಕೋಡೆ ಕೋಡೆ ತುಂಬ್ರ ಮುಲ್ಪೊಂಜಿ ಪೊಂಜು ಅಜ್ಜಿ ಒಂಜಿ 90 98 ವರ್ಷ ಅವು ಯಾನು ಮಿತ್ತಿಲ್ಲ ಸಂಧಿ ಪಣೊಂದುಲ್ಲೆ ಆರು ಪನ್ಪುಣ ಪಿದೆ ಬತ್ತದು ಬಾಲ ನಿನ್ನ ಸ್ವರ ಎಂಕ ಕೇಂಡು ತೆಂಬರದ ಸ್ವರಲ ನಿನ್ನ ಸ್ವರಲ ಕೇಂಡು ಅಂಚದ ಮಾಂತ್ರ್ಯಾನ ಬಾಕಿಲ್ ದೆತ್ತೆ ಯಾನು ಅವು ದಾಲಜ್ಜಿ ಮಗ ನಿನ್ನ ಒಂಜಿ ಸಂಧಿಗಲ್ಲ ನಿನ್ನ ಒಂಜಿ ಆ ತೆಂಬರದ ಸೊರಕುಲು ಎಂಕೊಂಜಿ ಬಾರಿ ಖುಷಿ ಉಂಡು. ನಿನ್ನ ನಲ್ಲ ದೇವೇರ್ನ ಈತು ವರ್ಷ ಮುಟ್ಟ ನಿಕ್ಕ ಏತು ವರ್ಷ ಆಪುನು ಆತು ವರ್ಷ ಮುಟ್ಟಕೊಂಡು ನಿಕ್ಲ ಪೂರ ಆಶೋದಂಡೆ ಕಾರ್ಗಡ್ಡ ಪೂಜೆ ಆತುಲೆ ಆಂಜಿ ಹಿರಿಯರು ಒಂಜಿ ಪಣ್ಣಗ ಒಂಜಿ ಆರು ಒಂಜಿ ಈ ತಾರಿ ಕೊಣತ್ತು ಕೊರಿಯರು ನೆಟ್ಟು ಕಲೆಂಜೆ ಕೊಂಡು ಎಂಕಲ್ ದಾಲ ಕೇಂದ್ರ ತೊಂಡ್ರೆ ಜಕ್ಕ ಇಂಚ ಪಂಡ ಅರಿ ಕೊರ್ಲೆ ತಾರಾಯಿ ಕೊರ್ಲೆ ಅವು ಕೊರ್ಲೆ ಉಂದು ಕೊರ್ಲೆ ಖಂಡಿತವಾದಲೆ ಕೇಂದ್ರ ಕೇಂದ್ರ ಅಕಲು ಕೊರ್ನೆ ಅಂತ ತೊಣ್ಣ ಎನ್ನ ಅಜ್ಜರ್ ಕಲ್ಪದಿರು ತಡಪದ ತೊಂದು ಖಾಲಿ ಉಂತೊನ್ನತ್ತ ಮಗ ಅಲ್ಪ ಒಂಜಿ ನಮ್ಮ ಗ್ರಾಮಡು ದೈವ ದೇವಿಯರು ಏರು ಪೂರ ಪುದರ್ ಉಳ್ಳೇರು ಪಂಡದು ಅಬ್ಬ ಒಂಜಿ ಇಲ್ಲದ ಒಂಜಿ ದಿಷ್ಟಿ ದೆತ್ತ ಬಿಡೋಡು ಅಂತೇರು. ಅಂದ ದೃಷ್ಟಿ ದೇಪುಣ ಕ್ರಮ ಉಂಟು. ಅರಿನ ಬಣ್ಣ ನಾಲ್ ಮೂಲೆಗೆ ಪಾರವನ ಇಲ್ಲಿಗೆ ಉಳ ಪಾರವನ ಬೊಕ್ಕಂಜಿನ ಬಣ್ಣ ನಮ್ಮ ದಿಷ್ಟಿ ಪೂರ ಪೋಡುಂದಣ್ಣ ನಮ್ಮೊಂಜಿ ಬಟ್ಟಲ್ಡು ಒಂಜಿ ಕಲೆಂಜಿ ನಲ್ತಿ ಕಲೆಂಜಿ ನಲ್ತದಾಯಿ ಬೊಕ್ಕ ಒಂಜಿ ಬಟ್ಟಲ್ಡು ಕುರಿ ನೀರು ಮಲ್ಪುಣ ಕುರಿ ನೀರು ಮಲ್ತಿದ್ದು ದೇವರ ಫಟ ತಲ್ಪ ಒಂಜಿ ಬತ್ತಿ ಬತ್ತಾವನ ಬತ್ತಿ ಬತ್ತಾವನ ಕಲೆಂಜಿ ನಲ್ತಿನ ಜಾಗೆ ನಿಂಚೆ ದೀಪುಣ ಬತ್ತಿನ ಬತ್ತಿನ ಬತ್ತಾವನ ಐಕ ಕುರಿ ನೀರು ಸುತ್ತ ಮೈಪುಣ. ಮಂಜೊಟ್ಟು ನೀನೆ ಬರ್ತಾ ಪತ್ತನ ಕುರಿ ನೀರು ಸುತ್ತ ಮೈಪುನ ಒಂತೆ ಕುರಿ ನೀರು ಒರಿನೈನು ಅಂಚೆ ಸಾದಿಗೆ ಚೇಪುಣ ಅವು ಕಲಿಂಜ ಮಾರಿ ಕೊನೆ ಹಿಂದೆ ಲೆಕ್ಕ ಆಯ್ತು ಅವು ಕನ್ಫರ್ಮ್ ನೂದೆಕ್ ನೂದು ಇಂಚ ಒಂಜಿ ಊರು ಊರು ತಿರ್ಗದು ಬತ್ತದ ಒಂಜಿ ಮೀನಾಗ ಒಂಜಿ ಪೊಂಜವು ತೂಯಿನಾಗೆ ಅಂದ ಪೊಂಜವು ಬಂಡ ಒಂಜಿ ಕಣ್ಣನು ಸೈತಿನ ಪೊಂಜವು ತೂಯಿನಾಗೆ ತೂದನಾಗ ಅಲ್ಪ ಒಂಜಿ ಆಯ್ನ ಆಯ್ನ ಒಂಜಿ ಉಗ್ಗೆಲ್ ತೋಡ್ದು ಆಯ್ತು ಒಂಜಿ ಮೀಯೊಂದು ಪೂರ ಶುದ್ಧಾಚಾರ ಹೊಡಿತಿಗೆ ಆಯ್ ಪಂಡ ಆ ಜಾಗೆಯಲ್ಲಿ ತಪಸ್ಸುಗಳು ಜಾಗೆವು ಆಯನ ಕಲಿಂಜ ಪಾತ್ರೆ ಅಲ್ಪ ಅಲ್ಪನೆ ನನ್ನ ಓಡ್ಲ ಹೋಪನ ಪೊಡ್ಚಿ ಎಂಕ್ ಪೊಂಜನಕಲ ದಿಷ್ಟಿ ಬೂರ್ನ ಪಂಡದು ಆ ಅಲ್ಪನೆ ಒಂಜಿ ಗುವೆಲ್ ತೋರ್ದು ಅಲ್ಪನೆ ಮೀಯೊಂದು ಪೂರ ಐತೆ ಅದನ್ನ ಒಂಜಿ ಪೊಂಜೆ ಬತ್ತನಗೆ ಪೊಂಜೆ ಬತ್ತನ ಪೊಂಜೆ ಬತ್ತನಗೆ ಅಲ್ಪ ಪೊಂಜೆವು ತೂಯಿನಪಗ ಆ ಪೊಂಜೆವು ತೂಯಿ ಇಂಬೆ ಮಾಯ ಆತನಗೆ ಅಲ್ಪನೆ ಯಾನ್ ನಮ್ಮ ಮುಲ್ಪಾಡ್ದು ಏಪ ಲೆಪ್ಪು ಬೇರು ನಮ್ಮ ಇಂಚ ಆಟಿ ತಿಂಗಳು ಏಪ ಲೆಪ್ಪೇರು ಅಪಗ ಮಾತ್ರ ನಿಕ್ಲಿಗೆ ಅಂತ ತೋಜಿ ಬರ್ಪಣ ಐಕೆ ತೋಜ ಬಂದು ಆ ಆ ಜಾಗೆ ಅಲ್ಪ ಮಾಯ ಆತನಗೆ ಅಡೆ ಪೋಪೇರಿಗೆ ಜನ ಅಂಡ ಆ ಜಾಗೆಗೆ ಆ ಪೊಂಜನಕ್ಲು ಬಾರಿ ಅದು ಜಾಗೆಗೆ ಆಟಿಗಾಯ ಬರ್ಪುಣಿ ವರ್ಷ ಆಟಿಗೋರ ಬರ್ಪುನಾಯಿ ಆಟಿಗೋರ ಇಂಚ ಲೆಪ್ಪುನಾಗ ಹೊರ ಬರುವೆ ಬೊಕ್ಕ ನನ ತುಳುನಾಡು ಕಣ್ಣುಗೆ ತೋಜಾಯಿ ಬಾಕಿ ಟೈಮ್ ಉಂಡು. ಅಂದುಲ ಒಂಜಿ ಕತೆ ಉಂಡು ಒಂಜಿ ತಾಂತ್ರಿಕದ ಈ ಕತೆ ಹತ್ತಂದೆ ಪ್ರಾದೇಶಿಕ ಒಂದು ಬಾಕಿ ಟೈಮ್ ಕಣ್ಣುಗೆ ತೋಜಾಯಿ ಆಟಿ ತಿಂಗಳು ಮಾತ್ರ ಅತಿ ಅವು ಒಂಜಿ ಕ್ರಮ ಅಂಜ ಅವು ನಿಜವಾದ ಇಂಚ ಪಂಡ ಆಟಿ 15 ಪೋಪುನಾನಿ ಕಳೆಂಜ ಬಿದ್ದಾರ್ನಂದು ಲೆಕ್ಕ ಆಟಿ 15 ಪೋಪುನ ಪೋಪುನಾನಿ ಕಳೆಂಜ ಬಿದ್ದಾರ್ನಂದು ಲೆಕ್ಕ ಇತ್ತೆಂಜಿನ ಬಣ್ಣ ಇತ್ತೆ ಕೆಲವು ದಕ್ಲೆ ಮಾಂತಿರಗೆ ಇಂಟ್ರೆಸ್ಟ್ ಉಂಡು ಎಂಚ ಬಣ್ಣ ಕಲಿಂಜಿ ಬರೋಡೆ ಮಾರ ನೀನು ಮಲ್ಪೊಡಿ ಮಲ್ಪೊಡಿ ಮುರಾಣಿಂಜಿ ಪೊಂಜು ಯಾನು ಪೋದನಗ ದಾಲ ಜನ ನಡ ದಾಲ ಕೊರ್ರಜ್ಜಿ ಈ ನೈಪುಣ್ಯ ಬಡ್ಸಂಡೆ ಒಂದು ಎನ್ನ ಜಾತಿದ ಕಟ್ಲದ ಅಂದ ಯಾನ ಮಲ್ತದೇನ ಯಾನ್ ಇರ್ನಿಲ್ಲ ನಲಿಪೊಡೆ ಬಂಡೆ ಇದು ಕೊರ್ಲೇ ಬಿಡ್ಲಿ ಏನ್ ಕೊತ್ತು ದಾಲ ಜನಡ ಮಟ್ಟಡಿಗೆ ಚೇರು ಒಂಜಿರು ಪೋಯಿರ್ಲಿ ಯಾವ ಬಣ್ಣ ಎಂಕುಂದು ಯಾವ ಆರ್ ಕೊರ್ನವಲ್ಲೆ ಕೊರ್ನ ಮಲ್ಲೆ ಪಣವ ಮಲ್ಲೆತ್ತ ಬೊಕ್ಕ ಕೆಲವು ಬಂಜನ ಕೈಗೆ ಎಂಕುಲು ದಾಚೆ ಕೊರಡು ಯಾನ್ ಪನ್ಪೆ ಮೂರ್ದ ಸಾಂತಾನಿ ಏಳ್ದ ಪೆಲತ್ತರಿ ಉಪ್ಪುದ ಗಟ್ಟಿ ಮಂಜಲ್ದ ಗೊಂಬು ಅರ್ಥ ನಿಂಗಲ್ ಭಾರತ ಚಟ್ಟೆ ಬಣ್ಣಂಗ ಚೆಪ್ಪು ಬಜ್ಜೆಂದ ಮುತ್ತು ಪಡಚಿಲ್ಲ ನೀರು ಈತ ಮಂತ ಕೊರಡು ಅಂತ ಅಲ್ಲ ಈತ ಮಂತ ಕೊರ್ರ ಉಂಡ ದುಂಬುದ ಸಾಂತಾನಿಜ್ಜಿ ಅಂದು ಸೈತಕ್ಕ ಕಲಂಜೆ ಊರುಂಡೆ ಕಲಂಜ ಕಲಂಜ ನಾ ಕಲಂಜ ಏರಾಮಕ್ಕೆ ನಾ ಕಲಂಜ ಮಾಯಂದ ರಸಮಕ್ಕೆ ಕಲಂಜ ಪತ್ತೆ ಕಾಲಂಡು ಪತ್ತೆ ಕಾಲಂಡು ಕಲಂಜ ಪದನಾಜಿ ಪ್ರಾಯಾಂಡು ಕಲಂಜ ಕಾಲೆಂಗ ಪೋಪೇನ ಕಲಂಜೆ ಕೂಟకు ಪೋಪೇನು ಕಾಲ ಗಿಟ್ಟ ಮುಟ್ಟ ಕಲಂಜೆ ಅಟ್ಟ ಲಕ್ಕರ್ದ ಕಲಂಜೆ ಅತ್ರ ಪಾರಾಯೇ ಯೋರರ ಮಗನ ಕಲಂಜ ಬಿರ್ಮರ ಮಗನ ಕಲಂಜ ಅಪ್ಪ ಬಿರ್ಮದಿ ಕಲಂಜ ಅಮ್ಮ ಬಿರ್ಮರು ಮಾಯೋಡ ಪೊಟ್ಟೊಂಡು ಕಲಂಜೆ ಸೋಗೊಡು ಬಲತುಂಡು ಜಾಮೇರಿ ಕಟ್ಟಂಡು ಕಲಂಜ ಕೆಂಚಿ ಮೀಸಂಡು ಕಲಂಜ ಕೋಪುಲ ಕಣ್ಣಾಂಡು ಕೋಪುಲ ಕಣ್ಣಾಂಡು ಕಲಂಜ ಬಾಬೇರಿ ಬഞ്ഞാಂಡು ಆಟಿಡಪ್ಪ ಪದಿನೋ ಕಲಂಜ ಮಕಾಲಲ್ಲಾಲ ಕಲಂಜ ಸೋನಾಮ ಪದಿನೋ ಕಲಂಜೆ ಮಾಮಿ ನಿಲ್ಲಲ ಮಾಮಿ ಕಮಕಲೆ ಗೋ ಕಲಂಜ ತಾನೆ ತಮ್ಮನು ನಕ್ಕು ರಾಜಯೇ ಕಲಂಜೆ ಒಲ್ಲ ಕಸಿಮಲ್ತೆ ಕಲಂಜೆ ಪದನಾಜಿ ತೋಟಕ್ಕೆ ಪೋಯ ಕಲಂಜೆ ಪದನಾಜಿ ಪಾಲಕೊಣತ್ತೆ ಪದನಾಜಿ ಪಾಲಕೊಣತ್ತೆ ಕಲಂಜ ಇಂದಿರಾ ಬಲಿಗಟ್ಟೆ ಭಾರತ ಕಂಡ ತಿನ್ನಲ ಕಲಂಜೆ ಬಂಜಿ ಬಲ ತಿಂಡು ಮೂಂಡಿದ ಕಂಡ ತಿನ್ನಲ ಕಲಂಜೆ ಕೊಂಡ ಮೂರುಂಡ ಗುತ್ತ ಇತ್ತಿನ ಕಲಂಜ ಬಂಜೋಡ ಬರಿಯಾರ ಕಲಂಜ ಪುಚ್ಚದ ಗುತ್ತ ಇತ್ತಿನ ಕಲಂಜ ಪೇರಿಡ ಬರಿಯಾರ பேரு கபீரி கோ கலஞ்ச சுத்து கத்தால கலஞ்ச மண்ட மாறியாண்டு ಮಂಡೆ ಮಾರ್ಯಾಂಡ ಕಲಂಜ ದೇವರ ಲೆಕ್ಕೋನೆ ಕಲಂಜ ದೈವ ಕುಮಾನಿ ಕಲಂಜ ದೇವರ ಬಂಟೆ ಎರರ ಮಗನೋ ಕಲಂಜ ಬಿರ್ಮೆರ ಮಗನೋ ಕಲಂಜ ಅಪ್ಪೆ ಬಿರ್ಮೆದಿ ಕಲಂಜ ಅಮ್ಮೆ ಬಿರ್ಮೆರೆ ಮೂಡಾಯ್ದ ಮಾರಿನ ಕಲಂಜೆ ಪಡ್ಡೈ ಪಾಡ್ಯನು ಕಲಂಜೆ ಪಡ್ಡಾಯ್ದ ಮಾರಿನ ಕಲಂಜೆ ಮೂಡಾಯಿ ಪಾಡ್ಯನು ಮೂಡಾಯಿ ಪಡ್ಡೈ ತಲಕೈ ಬಡಕೈ ನಾಲು ಮೂರುಡ ಕಲಂಜೆ ಮಾರಿ ಕೊಲವೇನು ಮಾರಿ ಕೊಲವೇನೋ ಕಲಂಜ ದೇವರ ಲೆಕ್ಕೋನೆ ಕಲಂಜ ದೈವ ಕುಮಾನಿ ಕಲಂಜ ದೇವರ ಬಂಟೆ ಮೂಡೈ ಪಡ್ಡೈ ತನಕೈ ಬಡಕೈ ನಾಲು ಮೂರುಡು ಕಲಂಜೆ ಮಾರಿ ಕೊಲವೇನೋ ಕಲಂಜ ದೈವ ಕುಮಾನೆ ಮೂಡೈ ಬಾಕಿಲ್ಲ ಕಲಂಜೆ ಮಾರಿ ಕಲವೇನೋ ಪಡ್ಡೈ ಬಾಕಿಲ್ಲ ಕಲಂಜೆ ದೈವ ಉಂತ್ವೇನೋ ಉಂದೊಂಜಿ ಇಲ್ಲಡೆ ಬತ್ತಿನ ಮಾರಿನ ಎಲ ಕಡಲ ಕಲಂಜ ಕಡಮ ರಾಜೋಗೋ ಕಲಂಜ ಪಾಡು ಕೊರುವೋನು ಪಾಡು ಕೊರುವೋನು ಕಲಂಜ ದೇವರ ಲೆಕ್ಕೋನೆ ಕಲಂಜ ದೈವ ಗುಮಾನೆ ನಂಜಿ ಇಲ್ಲಡೆ ಬತ್ತಿನ ಮಾರಿನ ಮೂಡಾಯಿ ಕಡಮ ರಾಜ್ಯಕ್ಕೂ ಕಲಂಜ ಪಾಡು ಕೊರ್ಲ ರಮಣಂದಲ್ಲ ಕಲಂಜಾಗ ಮೋಡ್ದ ಸಾಂತನಿಯೋರ್ದ ಬೆಲತ್ತರಿ ಉಪ್ಪುದ ಗಟ್ಟಿ ಮಂಜಲ್ದ ಗೊಂಬು ಅರಿತ ನಿಂಗಲ್ ಭಾರತ ಚಟ್ಟೆ ಬಣ್ಣಂಗ ಚೆಪ್ಪು ಬಜ್ಜೆದ ಮುತ್ತು ಉಪ್ಪಡ ಚಿಲ್ಲ ನೀರು ಈತಮಂತ ಕೊರ್ನದನ ಕಲಂಜೆ ನಿಕ್ಲ ಚಾವಡಿಗೆ ಬರ್ಪಣಂಚಿನ ರೋಗ ರೋಜನ ಪೂರ ಮೂಡ ಕಡಮ ರಾಜ್ಯ ಬಾರ್ದು ಕೊರ್ಪೆಗೆ ತಡಪಿಡ ಬತ್ತಾನೆ ಅರಿ ತಾರಾಯಿ ಮೋಡ್ದ ಸಾಂತನಿ ಈಯೋಡ್ದ ಬೆಲತ್ತರಿ ಉಪ್ಪುದ ಗಟ್ಟಿ ಮಂಜಲ್ದ ಕೊಂಬು ಅರಿತ ನಿಂಗಲ್ ಭಾರತ ಚಟ್ಟೆ ಒಂದು ಎದ್ದೆ ಸಿರಿ ಪಂಡದು ಎಂಕುಲು ಅನ್ಪುನ ತುಳುಟು ತಿಗಲ ಸವಾರಿ ನೇನು ಕಟ್ಟುನಿ ಒಡೆಗ್ ಇದೆ. ಕೆಕ್ಕಿಲ್ ಗತಿ ಅವು ಮೇಲ್ಗೆ ಬರ್ಪುಣ ಅವೇನಾ ಇದು ಎದುರುಗು ತೋಜುನೊಂದು ತೋಜಿನೊಂದು ಎದ್ದೆ ಸಿರಿ ನನ್ನ ಎದೆ ಸಿರಿ ಅತ್ತೆ. ಇಂದು ದುಂಬುಪುರ ಎನ್ನ ಅಜ್ಜರ್ ದಾಖಲೆ ಪುರ ಒಂದಿನ ತರೆಕ್ಲ ಮಲ್ತು ಇಂಚರು ಕುಜ್ಜಲ್ಗ್ ಆ ಹಾ ತರಕ ಪುಲ್ಲಾಯದ ಬೇರೆ ಇಂಚ ಕಟ್ಟದ ಇಂಚ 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 ಗೊತ್ತ ಸಿರಿ ಪುಂಡೆ ಸಿರಿ ಪುಂಡ ಕೈ ಕಟ್ನು ಇಂದು ತಿರಿ ಸೊಂಟ ಕಟ್ನು ಏ ತರೆತ್ರ ಉಂಡ ಬೋಡೈನ ಗುಡ್ಡೆ ತಾನು ತಲೆಪಟ್ಟ ಹಾ ಹಾ ಅದಲ್ಲ ಅಡ್ಡ ಆರ್ಪುಜಿರ ಖಾರ ಪಾಲೆ ಮೂಚಿಂಡು ಇಂದೆ ಇಂದು ಇಂದು ಖಾರದ ಪಾಲೆ ಇಂದು ಪಾದ ಪಾಲೆ ಆ ಪಾದ ಪಾಲೆ ಬೊಕ್ಕೊಂಜಿ ಅಡ್ಡ ಪಾಲೆ ಉಂದು. ಮರೂನ್ ಕಲರ್ ಬಣ್ಣಗ್ ಮಸ್ತ್ ಇದೆ ಕಲರ್ ಪಾಡು ಇರತ್ತೆ ಶೈನಿಂಗ್ ಪಾಡು ಕಲಂಜೆ ಪಾಡ್ನಾಯನ್ ಇತ್ತೆ ಇಂಬೆ ಒರಿಂದತ್ತು ವಾಯಿಲ ಪಾಡ್ದಿ ಬುಕ್ಕ ಬುಕ್ಕರಿ ಪಾಡ್ದಿ ಬುಕ್ಕರಿಲೊಲ್ಲಿ ಅಂಚ ಒರಿಯಾಗ ಬಚ್ಚನಾಗ ಒರಿ ಪಾವಡೆ ಅಂಚ ಹಾಂ ಪಾವಡು ಬುಕ್ಕ ಅಕ್ಲೆಗೆ ಎಲ್ಲ ಅಂಜಿಂಡತ್ತೆ ಅಕ್ಲೇನು ಅಲ್ಪ ತೋಡು ತೊಂದು ಪೋದು ದೊಂದಿ ಪತ್ತೊಂದು ಹೋದು ಮೀಪಾರ ಉಂಡು ಅಲ್ಲಿ ತಿರ್ತು ಅಲ್ಪ ಅಡ್ದು ಬರ್ಪುನ ಪೊಸ ಕೊಡಿ ಮೂಲು ಪಾಡ್ನ ಪೋಡಿಗೆ ದೆತ್ತದ ಅದು ಫಸ್ಟ್ ಮೂಲು ಕುಲ್ಲಾವಣ ಬೆಂಚಿನ ಕುಲ್ಲಾವಣ ಬೆಂಚಿನ ಕುಲ್ಲಾದ ಪದ್ನಾಜಿ ಕೊಂಟದ ಬಲಿ ಇಂದು ಅಲ್ಪಣ ಒಂಜಿನ ಚಿಲ್ಲಿ ಆ ಚಿಲ್ಲಿಡು ಒಂಜಿ ಕುರಿ ನೀರು ಮೈತದು ಎದ್ದಿರ್ದ ಮೈಟ್ ಬಲಸುನ ಅಕ್ಲಿಗೆ ನುಪ್ಪು ಗಜ್ಪು ಅವು ಗಂಡ ಗಣಕ್ಲೆಗ್ ಉಂದು ಬೊಕ್ಕ ಊರುಡು ದಿಕ್ಕಿನ ಇನ್ನು ಪೂರ ಮುಲ್ಪ ಬಲಸೆರ ಉಂಡು ಬಲಸದು ಬಲಸದ ಅಕ್ಲ ಒಂಜಿ ಪೋಡಿಗೆ ದೆಪ್ಪುನ ಒಂಜಿ ದೊಂದಿ ಪೂರ ಪತ್ತದ ಅಕ್ಲ ಒಂಜಿ ಪೋಡಿಗೆ ದೆತ್ತು ಬಿಡ್ಪುನ ಪೋಡಿಗೆ ದೆತ್ತನ ಹೊಸ ಕೋಟಿ ಪಾಡ್ನ ಇಲ್ಲದಲೇ ಬರ್ಪುನ ಅಡೆಗೆ ಬುಕ್ಕ ಅಡೆ ಮುಕ್ತಾಲ ಐದು ಬುಕ್ಕ ಕಲಂಜಿ ಬಿದಾಡ್ರ ಬುಕ್ಕ ಬರ್ಪಿ ವರ್ಷ ಆಯಕ್ಕೆ ಸುರುಟು ದೃಶ್ಯ ದೆಪ್ಪಡ ಹಾಂ ಸುರುಕು ದಿಷ್ಟಿ ದೆಪ್ಪುನ ಓಲ ಅಲ್ಪಣಿ ಅತ್ತ ಮೂಲೆ ಜಾಲಿ ಅವು ದಿಷ್ಟಿ ದೊಂದಿ ಬತ್ತದು ದೊಂದಿ ಬತ್ತದ ಒಂಜಿ ತೋಪುಡು ಕುರಿ ನೀರು ಮಲ್ತದು ಆ ಇಂಚ ಒಂಜೋರು ಅಕ್ಕು ಮಂತದು ಒಂಜಿ ಪೋಡಿ ಪೋಡಿಗೆ ದೆಪ್ಪರ ಉಂಡು ಆತಿ ಬೊಕ್ಕ ದುಮ್ಮು ಬರೆನ್ನ ಅಜ್ಜರಿಂಚ ಮಂತು ಎಂತೀರ್ ಪಂಡ ಕಾರದ ಮರತ ಮುದ್ದೇಳಿ ಕಟ್ಟನ ಸೀರೆನು ಕೊಣದು ಅವಳು ಐಕ್ ಶೃಂಗಾರ ಮಂತದ್ದು ಕಾರದ ಮರಕ್ಕೆ ಈ ಸೀರೆನು ಪೂರ ಐತೆ ಇಂಬೆಂಚ ಕಟ್ಟದು ಉಂತುದೆ ಅಂಚನೆ ಕೊಡೋದು ಕಾರದ ಮರಕ್ಕೆ ಸೊಂಟೊಗು ಸಿರಿ ಬೊಕ್ಕ ತರೆಕ್ಕ ಕಟ್ಟನೇನು ಪೂರ ಕಾರದ ಮರಕ್ಕೆ ತಿಕ್ಕವು ನಡೆಡೆ ಕೆಬಿಕ್ ಕೆಬಿ ಅಂಡ ಕಣ್ಣುಗೆ ಕಣ್ಣು ಅವು ಹೂವು ಉಂಡು ಐನು ಒಂಜಿ ರೂಪ ಮಲ್ಪನ ಆ ರೂಪ ಮಲ್ತದೆ ಆ ಸಿರಿನ ಬದಿದ್ದು ಅಲ್ಪನೆ ಒಂಜಿ ಕುರಿ ನೀರು ಅಲ್ಪನೆ ಎಂಕ್ಲೇನು ಉಂತದಿದ್ದು ಮಾಂತೆರೆಗ್ಲ ಒಂಜಿ ಗ್ರಾಮ ದೇವರ ಗ್ರಾಮ ದೈವಲೆ ಪುರಪ್ಪ ಪಂಡದು ಕೈ ಮುಗಿದು ಅಲ್ಪ ಗಂಡ ಗಣಕ್ಲೆ ಬಲಸದು ಅಲ್ಪ ತಾರ ಹಾಕಿದ ಇಂಕ್ಲೆ ಪಿರ ಬರ ಬರೋ ಇಂತ ದುಂಬುದ ಕ್ರಮ ಒಟ್ಟು ಅಜ್ಜಿನ ಮಂತು ಒಂಜಿ ನಂಚ ಕಾಯರ್ದ ಮರಕ್ಕೆ ಕಳೆಂಜನ ಸಿಂಗಾರ ಉಂಟು. ಕಲಂಜನ ಶೃಂಗಾರ ಮಲ್ಪುನ ಕಾಯರ್ದ ಮರಕ್ಕೆ ಓ ಕಾಯರ್ದ ಮರ ಒಂಜಿ ದೈ ಇತ್ತಲ್ಲ ಆಪುಂಡು ಐನು ಪೂರ ಒಂದೇನು ಕೊಂಡು ಇಂಕ್ಲು ಏಪ ಸುರುಮಂತನ ಸಿರಿ ಪೂರ ಉಂಡು ಐನು ಪೂರ ಕೊಂಡು ಐತ ಮುದ್ದೆಲ್ಡು ಬಾಳು ಅವು ಬೊಕ್ಕ ಆ ಕಟ್ಲೆ ಮಲ್ತಿಂದ ಆ ಕಲಂಜಿ ಮಲ್ತಿಂದ ಕಾಯರ್ದ ಮರಟೇ ಬಾಳು ಬೇತೆ ಪಾಡ್ರ ಬರಿ ಬೇತೆ ಪಾಡ್ನ ಒಂದು ಹೆಚ್ಚು ಅವಲೇ ಅವಳು ಅವು ದೈ ಸಯ್ಯಾಡು ಪುಟ್ಟಾಡು ಆಂಡ ಪಾಡ್ನಲ್ಪನೆ ಬಾಳು ಗಂಡ ಗಣಕ್ಲೆ ಬಲಸೋಡ. ಹಾ. ಅವು ಇಂಚಿನ ಬಲಸರೆ? ಬಲಸನ ಊರು ತಿಕ್ಕಿನ ಪೂರ ಕಜಿಪು ಅವು ಎಮ್ಮೆ ಒಂದು ಮೀನ್ದ ಕಜಿಪುಲ ನುಪ್ಪುಲ. ಕೋರಿಂಡಾಯ್ತು? ಕೋರಿ ಮಲ್ಪುಚ್ಚಿ. ಮೀನು ಮಾತ್ರ? ಮೀನು ಮಾತ್ರ. ತರಕಾರಿ? ತರಕಾರಿ, ತರಕಾರಿ. ಅಂಡ್ ಇದು ಮಲಸು ಐನ ಆಯ್ನ ತಿರೋಡ? ಒಂಚೂರು ತಿನ್ನುಡೈ. ಹಾಂ, ಬುಕ್ಕ ಆಗ ಹೊಸ ಕೋಟಿ ಕೊರ್ಪುಣ ಒಂಜಿ ಮುಂಡುಲ ಒಂಜಿ ಅಂಗಿಲ ಅಂಚ ಆ ರೂಪ ಬುಡ್ದು ಈ ರೂಪಗೂ ಬತ್ತೆ. ಇದು ಪಂಡ ದುಂಬು ನಜ್ಜೆರ್ ಮಣಂತಿರಂಚ ಪಂಡ ಮದಿಮೆ ಆಯಿನ ಕಟ್ಟಿ ಅಂದಂಡ ಆಯ್ ಮದಿಮೆ ಆದಿತ್ತೆ ಒಂಜಿ ರಡ್ಡು ಮೂಜಿ ತಿಂಗೋಲ ಆದಿತ್ತಂದಂಡ ಕಲೆಂಜೆ ಕಟ್ಟಿ ಅಂದಂಡ ಆಗ ಬೊಕ್ಕ ಜೋಕುಲು ಆಪುಜಿಂದು ಲೆಕ್ಕಗೆ ಅಜ್ಜೆರ್ ಪಣಂತೀರಿ. ಇಂಕ್ ಪಂತನ ನೆಂಪು ಅಂಚ ಅಕ್ಲು ಪಂಡೇನು ಅನ್ಬೋದು. ಬೊಕ್ಕ ಇಂಚ ಮುಕ್ಲು ಇಂಚ ಕಟ್ಟೋ ಇಂತಿರಂದಂಡ ಮುಕ್ಲಿಗೆ ಎಡ್ಡೆ ಅಂದ್ ನಣತ ಪೀಳಿಗೆಗೆ ಎಡ್ಡೆ ಅಂದವು. ಜೋಕುಲು ಮದಿಮೆ ಆಪಣೆಗೆ ದುಂಬು ಮದ್ಮೆ ಆಂದನಕ್ಲೆ ಕಟ್ಟೋಡೈ. ಈತ ಮಲ್ಲ ಲತ್ತು ಒಂಜಿ ಈತ ಮಲ್ಲ ಜೋಕುಲು ತಿಕ್ಕೋರಿಗೆ. ಅಂದ? ಪುಕುಡು ಪುಕುಡು ಪೋಪುನ ಜೋಕುಲು ತಿಕ್ಕೋರಿಗೆ ಅಯ್ಯೇ. ಪ್ರಾಯಡು ತುಂಬ ಮದ್ಮೆ ಆಸೆ. 10 ವರ್ಷ, 10 ವರ್ಷ, 12 ವರ್ಷ ಜೋಕುಲು ತಿಕ್ಕೋಡು. ಅವು ಕಲಂಜನ ಸಂದಿನ ಪತ್ತ ಕಾಲಾಂಡ ಕಲಂಜ ಪದಿನಾಜಿ ಪ್ರಾಯ ಅಂಡ. ಕಲಂಜ ಕಲಂಜನ ಕಲಂಜ ಏರಮಾಗೆ ಕಲಂಜ ಮಯಂದ ರಸಮಾಗೆ ಕಲಂಜ ಪತ್ತೆ ಕಾಲಂಡು ಪತ್ತೆ ಕಾಲಂಡು ಕಲಂಜ ಪದಿನಾಜಿ ಪ್ರಾಯಂಡು ಕಲಂಜ ಕಾಲ್ಯಂಗ ಪಪ್ಪೇನು ಕಲಂಜೆ ಕೂಟకు ಪಪ್ಪೇನು ಕಾಲ್ಯಾಂಗಿಟ್ಟ ಮುಟ್ಟ ಕಲಂಜೆ ಅಟ್ಟ ನಕ್ಕಿಡ್ದೆ ಕಲಂಜೆ ಹತ್ರ ಪಾರಾಯೇ. ಯಾರ ಮಗನ ಕಲಂಜ ಬಿರ್ಮೆರ ಮಗನ ಕಲಂಜ ಅಪ್ಪೆ ಬಿರ್ಮೆದಿ ಕಲಂಜ ಅಮ್ಮೆ ಬಿರ್ಮೇರು ಮಾಯೋಡ ಪುಟ್ಟೊಂಡು ಕಲಂಜೆ ಸೋಕೊಡು ಬಲತೊಂಡು ಜಾಮೇರಿ ಕಟ್ಟಂಡು ಕಲಂಜ ಕೆಂಚಿ ಮೀಸಂಡು ಕಲಂಜ ಕೂಪುಲು ಕಣ್ಣಾಂಡು ಕೋಪುಲು ಕಣ್ಣಾಂಡು ಕಲಂಜ ಬಾಬೇರಿ ಪಂಜಾಂಡು ಆಟಿಡು ಮುಪದಿಲೋ ಕಲಂಜೆ ಮಗಾಲಲ್ಲಾಲ ಕಲಂಜೆ ಸೋನಾ ಮುಪದಿಲೋ ಕಲಂಜೆ ಮಾಮಿ ನಿಲ್ಲಲ ಮಾಮಿಗ ಮಗಲೇ ಗೋ ಕಲಂಜ ತಾನೆ ತಮ್ಮನೋ ನಕ್ಕು ರಾಜ ಏ ಕಲಂಜೆ ಉಲ್ಲ ಕಸಿಮಲ್ತೆ ಕಲಂಜೆ ಪದನಾಜಿ ತೋಟకు ಪೋಯೆ ಕಲಂಜೆ ಪದನಾಜಿ ಪಾಲಗೊಣತ್ತೆ ಪದನಾಜಿ ಪಾಲಗೊಣತ್ತೆ ಕಲಂಜೆ ಇಂದಿರಾ ಬಲಿಗಟ್ಟೆ ಭಾರತ ಕಂಡ ತಿಂದನ ಕಲಂಜೆ ಬಂಜಿ ಬಲ ತಿಂಡು ಮೂಂಡಿದ ಕಂಡ ತಿಂದನ ಕಲಂಜೆ ದೊಂಡ ಮೂರುಣ ನಾಯಿಡ ಕುತ್ತ ಇತ್ತಿನ ಕಲಂಜ ಬಂಜೋಡ ಪರಿಯಾರ ಕಲಂಜ ಪಚ್ಚದ ಕುತ್ತ ಇತ್ತಿನ ಕಲಂಜ ಪೇರಿಡ ಪರಿಯಾರ பேரிக பீரிகோ கலஞ்சா சுத்து கத்தால கலஞ்சா மண்ட மாறியாண்டு ಮಂಡ ಮಾರ್ಯಾಂಡು ಕಲಂಜ ದೇವರ ಲೆಕ್ಕೊಂಡು ಕಲಂಜ ದೈವ ಕುಮಾನಿ ಕಲಂಜ ದೇವೇರ ಬಂಟೆ ಮುಡಾಯ್ದ ಮಾರಿನ ಕಲಂಜೆ ಪಡ್ಡೈ ಪಾಡೇನು ಕಲಂಜೆ ಪಡ್ಡೈದ ಮಾರಿನ ಕಲಂಜೆ ಮೂಡೈ ಪಾಡೇನು ಮೂಡೈ ಪಡ್ಡೈ ತನಕೈ ಬಳಕೈ ನಾಲು ಮೂರುಡೆ ಕಲಂಜೆ ಮಾರಿ ಕೊಲವೇನು ಮಾರಿ ಕೊಲವೇನು ಕಲಂಜ ದೇವರ ಲೆಕ್ಕೋನೆ ಕಲಂಜ ದೈವ ಗುಮಾನಿ ಕಲಂಜ ದೇವೇರ ಬಂಟೆ ಮೂಡೈ ಬಾಕಿಲ್ಲ ಕಲಂಜೆ ಮಾರಿ ಕಲವೇನ ಪಟ್ಟೈ ಬಾಕಿಲ್ಲ ಕಲಂಜೆ ದೈವ ಉಂತೇನ ಉಂದಂಜೆ ಊರುಗು ಬರ್ಪಿನ ಮಾರಿನಿ ಏಲ ಕಾಟಲ ಕಲಂಜ ಕಡಮ ರಾಜ್ಯಗು ಬರ್ದು ಕೊರ್ಲ ದನಿಕುಲ ಕಲಂಜಾಗ ಮೋರ್ದ ಸಾಂತನಿಯೋರ್ದ ಬೆಳತ್ತರಿ ಉಪ್ಪುದ ಗಟ್ಟಿ ಮಂಜಲ್ದ ಗೊಂಬ ಅರಿತ ನಿಂಗಲ್ ಬಾರ್ದ ಜಟ್ಟೆ ಬಣ್ಣಂಗ ಜಪ್ಪು ಬಜ್ಜೆದ ಮುತ್ತು ಪಡಚಿಲ್ಲ ನೀರು ಈತ ಮಂತ ಕೊರ್ದು ನಮ್ಮ ಊರುಗು ಬರ್ಪಣ ಮಾರಿನ ಸಂತೋಷ ಬೇರಿ ಒತ್ತೋಡಿಗೆ. ಸ್ವಾಮಿ ಕಲಂಜ ಈ ಚಾವಡಿಗೆ ಬರ್ಪಣಂಚಿನ ಕುಂಡುಗುತ್ತ ಮಂಡಮಾರಿ ರೋಗರೋಜನನ್ನು ಪೂರ ಮೂಡಾಯಿ ಕಡಮ ರಾಜ್ಯ ಪಾಡ್ದುಕೊಲ್ಲ ದೇವಿರ್ಲೆಕ್ಕಲ ದೈವದ ರೇಕೊಲ ಈ ಜಾಗಮನ್ನು ಬರಲ್ಲ. ಇಂದ. ನಮ್ಮ ಊರುಗು ಬರ್ಪಣಂಚಿನ ಮಾರಿನ ದೇವಿರ್ಲೆಕ್ಕಲ್ಲ ದೈವದ ರೂಪೊಡ್ಲ ಬತ್ತದ ಕಲಿಂಜಿ ಮೂಡಾಯಿ ಕಡಮ ರಾಜ ಭಾರತ ಕೊರ್ದು ನಮ್ಮ ಮೂಡಾಯಿ ಬಾರಿನ ನೆಟ್ಟೇಶ್ವರ ದೇವರು ಕಾಂಪ್ರಬೇಲ ಉಲ್ಲಾಲ್ತೆ ಪೆಲ್ಲ ಲಕ್ಷ್ಮೀ ದೇವರಲ್ಲ ಅಂಚನೆ ಕಟಲ್ದುಗ ಪರಮೇಶ್ವರ ನಿಕ ನಮ್ಮೊಂದು ಕುಟುಂಬದ ಸತ್ಯನ ಯಾನ್ ನಮ್ಮೊಂದು ಹತ್ತನಂಚಿನ ಅಪ್ಪೆ ಮಂತ್ರ ತೆಲ ಸಾರ್ಲ ಬಟ್ಟ ಕೊರೆ ಗಜ್ಜಲ ಈ ಜಾಗ ಮಣ್ಣು ಬಾರಿನ ಅಪ್ಪೆ ರಕ್ತೇಶ್ವರಿ ದೇವರಾಜ ಗುಲಿಗೆಲ ನಮಕ್ ಬತ್ತನಂಚಿನ ಊರುಗು ಬತ್ತನಂಚಿನ ಮಾರಿನ ಮೂಡಾಯಿ ಕಡಮ ರಾಜ ಭಾರತ ಕೊರ್ದು ಆರೋಗ್ಯ ಭಾಗ್ಯ ನೆಮ್ಮದಿ ಜೀವನ ಸುಖ ಶಾಂತಿನ ಕೊರ್ದು ನನಮಿತ್ತುಗಳಂಚನೆ ಯಾನ್ ಮಲ್ತೊಂದು ಅತ್ತನ ಹಿರಿಯಾಕ್ಲು ಮಲ್ತೊಂದು ಅತ್ತನ ಚಾಕ್ರಿನ ನಮಿತ್ತುಗಳ ಈ ಚಾವಡ್ಡು ಬತ್ತದ ಚಾಕ್ರಿ ಮಲ್ಪನ ಭಾಗ್ಯ ನಾ ದೇವರ ಸತ್ಯ ನನಾತಿ ನಿಕ್ಲ ಚಾವಡ್ಡ ಹರಿತಾರ ಹೆಚ್ಚಾದ ಕೊರ್ಪುನ ಪುಣ್ಯಕೀರ್ತಿ ಹಾಕ್ಲಾಗಿತ್ತು. ಒಂಜಿ ಕೈಟು ಕುರಿ ನೀರು ಬತ್ತೊನ್ನಿ. ಹಾಂ, ಅಲ್ಪ ದೀಲಿ ಬತ್ತಿಂದಿಲ್ಲ ಬತ್ತಿಂದಿಲ್ಲ ಬತ್ತಿ ನಡೆದಿಲ್ಲಿ. ಹಾಂ ಸರಿಯಾ?